हाय यान मल्लिका यानी नी कोरी सुक्के इंचमल बंद पनपे यान ಒಂಜೆ ಕಿಲ ತಾತು ಕೋರಿಗೆ ತಂದೆ ಒಂದು ಇತ್ತೆ ಒಂಜಿ 15 ಹಿಡಿದಿರುವ ಮುಂಚೆ 2 ಚಮಚ ಕೊತ್ತಂಬರಿ 1 ಚಮಚ ಜೀರಿಗೆ ಏಲಕ್ಕಿ ಲವಂಗ ಮೆತ್ತೆಂಚೂರು ಚಕ್ಕೆ ಬಡಿಸೊಪ್ಪು ಬೊಕ್ಕ ಎಡ್ಡೆ ಮುಂಚೆ 10 ಎಡ್ಡೆ ಮುಂಚಿಗೆ ತಂದೆ 1 ಚಮಚ ಬಡಿಸೊಪ್ಪು ಐನ ಜೆಸಲ್ ಬೆಳ್ಳುಳ್ಳಿ ಇತ್ತೆ ಒಂದೇನು ಒಂಜಿ ಮಿಕ್ಸಿ ಜಾರ್ ಪಾಡುವೆ ಫಸ್ಟ್ ಗೆ 1 ಚಮಚದತ್ತು ಮಂಜುಳದ ಪೊಡಿ ಪಾಡುವೆ ಬೊಕ ಪೂರ ಮಸಾಲಾ ಪುತ್ತು ದಿತ್ತಿನೇನು ಒಂಜೊಂಜೆ ಅದು ಇತೆನ್ ಪಾಡ್ವೆ ನಿಗುಲ್ಲ ಇಂಚೆನೆ ಟ್ರೈ ಮಲ್ತು ತೂಲೆ ಲಾಯ್ಕ್ ಅಪ್ಪುಂಡು ಕೋರಿ ಸುಕ್ಕ ಡ್ರೈ ಆದ್ ಮಸ್ತ್ ಲೈಕ್ ಟೇಸ್ಟ್ ಆಪುಂಡು ಬೊಕೆನ್ನ ಪೂರ ವಿಡಿಯೋಸ್ ತುಲೆ ಲೈಕ್ ಒಂಜಿ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಮುಂದೆ ನೀತೆ ನಮ್ಮ ಪೊಡಿ ಮಲ್ಪುಗ ಒಂದಿಟ್ಟೆ ಪೊಡಿ ಆಂಡ್ ಇತ್ ಪೊಡಿ ಆಂಡ ಇಯವು ಇತ್ತೇನ್ ಅವೇ ತಾರಾಯಿ ಒಂಜಿ ತಾರಾಯಿಗೆ ತಂದ ಅವೇ ಮಿಕ್ಸಿ ಜಾರ್ ಪಾಡ್ದು ಒಂಜಿ ಸರ್ತಿ ರನ್ ಮಲ್ಪೆ ಇತ್ತೇನ್ ಒಂಜಿ ಟೋಪ್ ದಿದೆ ಐಕೊಂಜಿ 5 ಚಮಚ ತಾರೆದೆಣ್ಣೆ ಪಾಡಿಯೆ ಆ ತಾರೆದೆಣ್ಣೆ ಸರಿ ಬೆಚ್ಚ ನೆಡ್ಬೊಕ್ಕ ಸಾಸೆಮಿ ಪಾಡ್ವೆ ಇಂಚ ಕೋರಿ ಸುಕ್ಕ ಮಲ್ತಂಡ ಒಂದು ಲಾಯ್ಕ ಡ್ರೈ ಆದ್ ಶೋಕ್ ಹಾಪುಂಡು ಇತನ್ ಬೇರ್ ಸೊಪ್ಪು ಪಾಡ್ವೆ ನೆಕ್ ಸರಿಯಾದ ಕಾಯಿ ನೆಡು ಬೊಕ್ಕ ನೀರುಳ್ಳಿ ಪಾಡ್ವೆ ಒಂಜಿ ಮೂಜಿ ನೀರುಳ್ಳಿ ನಾನು ಉದ್ದ ಉದ್ದವಾದ ಕಟ್ ಮಲ್ತದ್ಗೆ ತಂದೆ ನಾನು ಸರಿ ಫ್ರೈ ಮಲ್ಪುಗ ಶೋಕದ್ ಫ್ರೈ ಆವಡು ನೀರುಳ್ಳಿ ನೀರುಳ್ಳಿ ಬೇಗ ಫ್ರೈ ಆವುಟ ಐಕ್ ಒಂತೆ ಉಪ್ಪು ಪಾಡುಡು ಏನೊಂಜಿ ಅರ್ಧ ಚಮಚದತ್ತೆ ಏನು ಉಪ್ಪು ಪಾಡುವೆ ನೆಕ್ ಬೇಗ ನೀರುಳ್ಳಿ ಫ್ರೈ ಆಪುಣದಾಗ ಫ್ರೈ ಆವಂಬತ್ನಾಗ ಅದ್ರಕ್ ಲಸಂದ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ವೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ ಲಾಯ್ಕ್ ಅದ್ ಮಿಕ್ಸ್ ಮಲ್ಪುಗ ಅವ್ ಮಿಕ್ಸ್ ಸರಿ ಮಲ್ತು ಚಿಂದಂಡ ಅವ ಅಡಿಟ್ ಬಾಜ ನೋಡು ಬೊಕ ಕರೆಂಟ್ ಉಂಡು ಇತನ್ ಕೋರಿನ್ ಪಾಡ್ವೆ ನೆಕ್ ಕೋರಿನ್ ಪಾಡ್ ಲಾಯ್ಕ್ ಮತ್ತೆ ಮಿಕ್ಸ್ ಮಲ್ಪಗೊಂದೇನ ಸರಿ ಅದ್ ಮಿಕ್ಸ್ ಆಂಡಿತ್ತೆ ಇದನ್ನೊಂದು ಬಾಯಿ ಮುಚ್ಚಿದ 10 ನಿಮಿಷ ಬೇಯರ್ ಬಿಡ್ಪೆ 10 ನಿಮಿಷ ಇಡ್ಬೇಕಲ್ಲೇ ಒಂದು ತೆಸಿಕೆ ಬರೊಂದುಂಡು ಇದನ್ನ ಉಪ್ಪು ಪಾಡೆ ಉಪ್ಪು ಎನೆಕ್ಕಡುವಂತೆ ಪಾಡ್ದೆ ಅಂಚದು ಏತ್ ರುಚಿಗೆ ಕೂಡ ಆತೆ ಪಾಡೊಂದುಂಡೆ ಒಂದು ಸರಿ ಬೇಯ್ತಂದ್ ಬತ್ತುಂಡು ನೆಕ್ಕೆಂತೆ ಮಸಾಲ ಪಾಡ್ವೆ ಮಸಾಲ ಪಾಡ್ದು ಒಂತೆ ಇಂಚನೆ ನಮ್ಮ ಬುಡುಕ ಕೋರಿ ಲಾಯ್ಕ್ ಅದ್ ಒಯ್ತನುಂಡು ಒಂದಿನ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಗ ಒಂಜಿ 2 ನಿಮಿಷ ಬುಡಿ ಎರಡೇ ಮಸಾಲ ಪಾಡ್ದು ಬೊಕ್ಕ ಮಿಕ್ಸ್ ಮಲ್ಪುಗ ಹೊರ ಬಾಯ್ದಿದ್ದು ಒಂಜಿ ಸಿಕ್ಕೆ ಬತ್ತಿ ಬೊಕ್ಕ ಕೂಡ ಒಂದಿನ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಗ ಮಿಕ್ಸ್ ಆಂಡ್ ಲಾಯ್ಕ್ ಅದು ಚೂರ್ ಪೂರ್ತಿ ಇಟ್ಪಾಡು ಮಸಾಲ ಪೂರ ಒಂದು ಲಾಯ್ಕ್ ಅದು ಒಯ್ತಂದುಂಟು ನೆಕ್ ನೀರ್ ಪಾಡೊಡ್ಚಿ ನೀರು ಆಕ್ಚುಲಿ ಬಾಯ್ಲರ್ ಕೋರಿ ಒಂದು ನೀರ್ ಬುಡ್ಪುಂಡು ಅಂಚ ನೀರ್ ಪಾಡ್ನಾಗ ತೇಜಿನಿಕ್ ಇತ್ತೆ ಒಂತೆ ಪಸೆ ಇತ್ತಿನ ಒಂದು ತಾರೈದ ಪೂ ಪಾಡಿಬಕ್ಕ ಸರಿಯಾದ ಪಸೆ ಪೂರ ಒಯ್ತು ನೊಣ್ಣೆತ್ತ ಇತ್ತೇನು ಒಂಜಿ ತಾರಾಯನ್ನು ಮಿಕ್ಸ್ ಮಲ್ತಿದ್ದೀನಿ ಏನಿತ್ತೆ ನೆಕ್ ಪಾಡುವೆ
ನಮ್ಮ ನೀರು ಪಂಡ ಕೂರಿದ ಕೈಪ್ಪು ಬಕ್ಕಂತ ನೀರ್ ಹಾಪುಂಡು ಸುಕ್ಕ ಅಂಚ ಆಪುಜಿ ಅತ್ ಡ್ರೈ ಆಪುಜಿ. ನಮ್ಮ ದಾಲ್ ಟೊಮೆಟೊ ಸಾರು ಪೂರ ಮಲ್ತದ ಇಂಚ ಕೋರಿ ಸುಕ್ಕ ಮಲ್ತಡ ಲಾಯ್ಕ್ ಹಾಪುಂಡು ನುಪ್ಪುದಟ್ಟು ಉಂಡ್ರೆಗ್ ಇದನ್ನು ಪೂರ ಮಿಕ್ಸ್ ಮಲ್ತೆ ಒಂದು ಒಂಜಿ ನಿಮಿಷ ಬುಡ್ಕ ರೆಡಿ ಆತಣೆ ಎನ್ನ ಕೋರಿ ಸುಕ್ಕ ಇತ್ತು ಡ್ರೈ ಅದೇ ಶೋಕ್ ಆತಂತುಲೆ ಇಂಚನೆ ನಿಗುಲ್ಲ ಟ್ರೈ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚಿರಗುಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇದನ್ನು ಕೊತ್ತಂಬರಿ ಸೊಪ್ಪು ಪಾಡ್ವೆ ಏತ್ಲಾಯ್ ಕಾಣ್ತಲೆ ಕೋರಿದ ಸುಕ್ಕ ಕೋರಿ ಆಜಾದಿನ ರೆಡಿ ಉಂಡೆನ ಕೋರಿ ಸುಕ್ಕ ಒಂಜಿ ಬೌಲಿಗೆ ಪಾಡ್ವೆ ಮಸ್ತ್ ಟೇಸ್ಟ್ ಆಪು ನಿಂಚ ಮಲ್ತರಡ ಇನ್ನ ಕೋರಿ ಸುಕ್ಕ ರೆಡಿ ಆತುಂಡು. ಓಕೆ ಬಾಯ್.